ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ಬಂಗುಡೆದ ಕಜಿಪು. ಅವೆನೆಂಚ ಮನ್ಪುನಿ ಪಂದ್ ತೂಕನಿ ಬಲಿ. ಇತ್ತೆ ಐಕ್ ಬೋಡಾಯಿನ ಸಾಮಾನುಲೇನು ತೂಕ. ಉದ್ದ ಮುಂಚಿ 10, ಕುದ್ಯ ಮುಂಚಿ 10, ಕೊತ್ತಂಬರಿ 2 ಚಮಚದಾತು, ಪುಳಿ, ಬೆಳ್ಳುಳ್ಳಿ, ಒಂತೆ ಮೆತ್ತೆ, ಜೀರಿಗೆ, ಮಂಜಲ್ದ ಪೊಡಿ, ತಾರಾಯಿ ಅರ್ಧ ಕಪ್ಪು, ಶುಂಠಿ, ಕಾಯಿ ಮುಂಚಿ, ನೀರುಳ್ಳಿ, ಟೊಮೆಟೊ. ಒಂಜಿ ಪ್ಯಾನ್ಗ್ ಒಂತೆ ಎಣ್ಣೆನು ಪಾಡೊಂದುಲ್ಲ. ಎಣ್ಣೆ ಬೆಚ್ಚಾಯಿನ ಬೊಕ್ಕ ನನ ಐಕ್ ಉದ್ದ ಮುಂಚಿಲ್ನ, ಕುದ್ಯ ಮುಂಚಿಲ್ನ ಪಾಡೋಡು. ಅಂಚನೆ ಕೊತ್ತಂಬರಿಲ್ನ ಪಾಡುಗ. ಇತ್ತೆ ಮೆತ್ತೆ ಪಾಡೊಂದುಲ್ಲೆ. ಒಂತೆ ಜೀರಿಗೆ. ನೇನು ಮಾತ ಒಂತೆ ಪೊರ್ತು ಪೊದುಪೊಡು. ನೇನು ಕಂಚಾರೆ ಬಲ್ಲಿ, ಒಂತೆ ಪೊರ್ತು ಪೊತ್ತುಂಡ ಯಾವು. ಇತ್ತೆ ಗ್ಯಾಸ್ ನನ ಆಫ್ ಮನ್ಪುಗ. ನೇನು ಕಡೆಯರೆ ಪಾಡೊಂದುಲ್ಲೆ. ಮಂಜಲ್ದ ಪೊಡಿ, ಅಂಚನೆ ಬೆಳ್ಳುಳ್ಳಿ, ಪುಳಿ, ತಾರಾಯಿ, ನೀರು ಪಾಡ್ದು ನನ ಕಡೆಯರೆ ಪಾಡುಗ. ಉಂದು ಎಡ್ಡೆ ಸಣ್ಣ ಆವೊಡು. ಅರೆಪುನ್ ದೆತ್ತೊಂದುಲ್ಲೆ. ನೀರ್ನು ಪಾಡ್ದು ದೆಕ್ಕಿನ ನೀರುಲ್ನ ಅವೇ ಬಿಸಲೆಗ್ ಪಾಡೊನೊಡು. ಅರೆಪುನ್ ಇತ್ತೆ ದೆತ್ತುದಾತುಂಡು. ನನ ಇತ್ತೆ ಅವೇನು ಕಲತುದು ತೂಕ, ಏತ್ ದಪ್ಪ ಉಂಡು ಪಂದ್. ನೀರು ಬೋಡಿತ್ತುಂಡ ನೀರು ಪಾಡೊನೊಲಿ. ಯಾನ್ ಮೂಲು ಒಂತೆ ನೀರುನು ಪಾಡೊನುವೆ. ದಾಯೆ ಪಂಡ ಕಜಿಪು ಬೆಚ್ಚಾಯಿನ ಅಂಚನೆ ದಪ್ಪ ಆವೊಂದು ಬರ್ಪುಂಡು. ಉಪ್ಪು ಪಾಡಿಯೆ, ಕಲ್ಲುಪ್ಪು. ನೀರುಳ್ಳಿ, ಟೊಮೆಟೊ, ಶುಂಠಿ, ಕಾಯಿ ಮುಂಚಿ. ನನ ಒರ ಅವೇನು ಮಾತ ತಿರ್ಗಾದ್ ಲಿಡ್ ಮುಚ್ಚಿದ್ ಕೊದ್ದೆರೆ ಬುಡೋಡು. ವಿಡಿಯೋನು ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ. ಅಂಚನೆ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪೊಚ್ಚಿ. ಇತ್ತೆ ಲಿಡ್ ಮುಚ್ಚಿದ್ ಕೊದ್ದೆರೆ ಬುಡ್ಕ. ಲಿಡ್ ಓಪನ್ ಮನ್ಪುಗ. ಕಜಿಪು ಕೊದ್ದಿದುಂಡು. ನನ ಇತ್ತೆ ಮೀನುನು ಪಾಡೋಡು. ಮೂಲ್ಯಾನು ನಾಲ್ ಬಂಗುಡೆನು ಪಾಡಿಯೆ. ಬಂಗುಡೆನು ಪಾಡ್ನಕ ಪಿರ ಕೈಲ್ ಪಾಡ್ದು ಒರ ತಿರ್ಗಾವೋಡು. ಬಂಗುಡೆಗ್ ರೆಸ ಮಾತ ತಾಗೋಡು, ಐಕ್ ಬೋಡಾದ್. ನನ ಒಂತೆ ಪೊರ್ತು ಲಿಡ್ ಮುಚ್ಚಿದ್ ಪಿರ ಕೊದ್ದೆರೆ ಬುಡ್ಕ. ಇತ್ತೆ ಪಿರ ಲಿಡ್ನು ಓಪನ್ ಮನ್ಪುಗ. ಕೊದ್ದಿದುಂಡು, ಮೀನ್ನ ಬೇಯ್ತುದುಂಡು. ಕೈಲ್ ಪಾಡ್ದು ಒರ ಚೆಕ್ ಮನ್ಪುಗ. ಮೀನು ಬೇಯ್ತುದುಂಡು. ನನ ಇತ್ತೆ ಪ್ಲೇಟ್ಗೆ ಪಾಡುಗ. ವಿಡಿಯೋನು ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ. ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪುಲೆ. Thank you.